ಕೆಲವು ಕೂಡ ಮೆಸೇಜ್ ಬರ್ತಿತ್ತು, ಮುರಣಿ ಪಾತೆರನೆ ಪಾತೆರ್ಲೆ. ಅವು ಅಂಚ ಪಾತೆರನ್ನ ಪಾತೆರ್ಗ, ನನ್ನ ಬೇತೆ ಪಾತೆರ. ಪಾತೆರ. ಆರ್ಗ್ಯುಮೆಂಟ್ ಆವಡು, ಲಡಾಯಿ ಆವಡು, ಗೊತ್ತಾಮತ ಅದನ್ನೇ ವೈಬ್ರೆಂಟ್. Correct, correct. IT unit ನೀನು ಒರಿ ಪಂಡ್ಯಕ್ಕೆ ಮಾತ್ರ ಇದ್ರೆ ಮಾತ್ರ. ಅಂಚನೆ ಬೇತನ ಅಗತ್ಯ ಇಜ್ಜಿ. ಕರೆಕ್ಟ್. ಗೊತ್ತಾಮತ ಮಾತ್ರ ಅಂಚನೆ ಮಲ್ತೊಂದು ಯೂನಿಟಿ ಪಾಡ್. ಇಂಕಲ್ ಏಪಲ್ ಒಂಜಿ ಸಾದಿಡ್ ಪೋಂದುಲ್ಲ ಪನ್ನಗ ಐಕ್ ಜವನೇರು ಬರ್ಪೇರು. ಐತೊಟ್ಟಿಗೆ ಹಿರಿಯರ್ಲಕ್ಕೆಲ್ಲ ಬತ್ತ ಸೇರಿ ಅನ್ ಬಂದ ಎಂಕ್ಲೆಗ್ ಒಂಜಿ ಓಲ ಒಂಜಿ ಧೈರ್ಯ, ಆ ಎಂಕ್ಲೆ ಸರಿತ ಸಾದಿಡೆ ಪೋಂದುಲ್ಲ. ಎಂಕ್ಲೆ ಇನಿ ಎಂಕ್ಲೆಗ್ ಅವು ಆವೊಂದುಂಡು, ಮಸ್ತ್ ಖುಷಿ ಆವೊಂದುಂಡು ಮಸ್ತ್ ದಿನ. ಒಗಟ್ ಅಫ್ಕೋರ್ಸ್ ಉಂಡು. ಮಸ್ತ್ ಗಲಾಟೆ ಆಪುಂಡು ಅವೆ ಎಂಕಲ್ನ ನಡುಟ್, ಮಸ್ತ್ ಗಲಾಟೆ ಆಪುಂಡು, ಮಸ್ತ್ ಚರ್ಚೆ ಆಪುಂಡು. ಒರ ಎಂಕ್ ಬೊರ್ಚೆಂದ್ ಒರಿ ಪನ್ಪೆ, ಒಕೊರಿ ಪನ್ಪೆ. ಆಂಡ ಫೈನ್. ಎಂಚ ಪಾತೆರೊಡು ಎಂಕ್ಲ ಗೊತ್ತಾಪುಜಿ. ಏಪಲ ಪನ್ಪುನವೇ, ಎಂಕ್ಲ ತುಳುನಾಡು ಬೈದಿನ ಆ ಸಂಸ್ಕೃತಿ ಬೈದಿನ, ಆ ಶ್ರೀಮಂತ ಸಂಸ್ಕೃತಿ ಬೈದಿನ. ಪಂಡ ಕೆಲವು ಕೂಡ ಮೆಸೇಜ್ ಬರ್ತಿತ್ತು, ಮುರಣಿ ಪಾತೆರನೆ ಪಾತೆರ್ಲೆ. ಅವು ಅಂಚ ಪಾತೆರನ್ನ ಪಾತೆರ್ಗ, ನನ್ನ ಬೇತೆ ಪಾತೆರ ಪಾತೆರ. ಅವೇನು ಎಡಿಟ್ ಮಲ್ಪ ಈ ಪಾತಿರ್ಲ ಪೂರ. ಅದು ಏಪಲ ಪನ್ಪೇನೆ, ಅಪ್ಪೆ ಮಟ್ಟೆಲ್ದು ತೂಟಿ ತೊಟ್ಟಿಲ್ದು ಬಲಕ್ಕೆ ಜೋಕುಲ್ನ ಮಾತುಡಿ ಬಲಕ್ಕೆ ನಡಕೆರಿ ತುಳುವ ಬೆಲ್ಮೇನ ನೆಗೆತು ತೋಜಿದ್ದು ಎಲ್ಲಿಡಿ ಬರೋಡು ಉಡಲು ದಿಂಜಿದು ಬರೋಡು ತುಡರು ಪೊತ್ತದು ಕಾತು ಕುಲ್ಲುಂಡ ಎದುರು ಬರ್ಪುಂಡು ನಲ್ಕೆ ಗಗ್ಗರ ಯಕ್ಷಗಾನ ಬಿಮ್ಮೋಲು. ತುಳುನಾಡ ಕಲೆಕುಲು ಸೇರಿನ ಸಮಸ್ತ ತುಳುವಪ್ಪೆ ಬಂದಿರು ಉಡಲಾಗ್ತದೆ ಸೊಲ್ಮೆನ ಸಂದ ಒಂದು ಮುರಳ ಪಂತೆ. ಅವು ಅಪ್ಪೆನ ಮೊಕ್ಕೆನ ಮಗೆ ಅವಡುಂದ ಅಮ್ಮೇರ್ನ ಪೆರ್ಮೆದ ಬಾಲೆ ಅವಡು ಪಂಡದ ತಗೆ ರಂಗಡಿಗೆ ಎದ್ದೆಲ್ಲೆಡೆ ಸ್ವಾಭಿಮಾನದ ಬದ್ಮ ಮಲ್ಪುಡು ಪಂಡದ ಶಾಲೆಗೆ ಪೋಪುನ ಮಿಗ್ಗೆಗೆ ಕೊರ್ಲುಡು ಇದ್ದೇ ಕೊರ್ಡು ಪಂಡ ಎತ್ತರ ಪಟ್ಟೊಂದು ಗುಟ್ಟಿ ನಂಚಿನ ಪಲಾಯನ ಜೀವನದ ನಂದ ದೀಪಗ್ ಎಣ್ಣೆ ಅವಡು ಪಂಡದ ದಾತನ ಗೊತ್ತಿಜ್ಜಿ. ಮನೆ ಮಂಚ ಅವಡು ನೆಲೆ ಸತ್ಯರಿಗೆ ನೀಟಪ್ಪ ಅಡ್ಡೆ ಗುರುವ ತುಂದಿರ ಗಂಧ ಒಂದು ಸಾಂಕಿನ ಮಣ್ಣು ಪೆದ್ಯಪ್ಪೆ ಅಲ್ಲಿಗೆ ಗುಡ್ಡು ಒಬ್ಬಿನ ಮನ ದೋಸಿಲಿನ ಗುಡ್ಡು ದಿನ್ನದ ಪಜ್ಜೆ ಪಾಡೊಂದು ಇಮಾನ ಬರ್ತದೆ ಬೆಚ್ಚ ಪೊಯ್ಯದ ಈ ಊರಿಗೆ ಬರ್ತದೆ ಎಂಕಲ್ನ ಜೀವನದ ಪದಿನ ಮುಪ್ಪ ಉನ್ಮತೊಂದು ಐತ ಒಟ್ಟಿಗೆ ಎಂಕಲ್ ಪತ್ತೂರ್ದ ಜೋಕುಲು, ಪತ್ತಪ್ಪೆ ಜೋಕುಲು ಒಂಜಿ ಕೋಡಿ ಸೇರ್ದೆ ಒಂಜೇ ಮನಸ್ಥಿತಿ ಬತ್ತಿ ಸೇರ್ದು ಒಂಜಿ ಕೂಟ ಕಟ್ಟದ. ಕೂಟ ಅಪಗಪಗ ಸೇರೊಂದುಂಡು, ಬಾರಿ ಪೊರ್ಲುಡ ಒಂದುಂಡು. ದೇವರನ ಆಶೀರ್ವಾದ, ದೈವ ದೇವರನ ಆಶೀರ್ವಾದ ಇತ್ತಿಲೆಕ್ಕನೆ ಹಿರಿಯರ್ನಕಲ್ನ ಆಶೀರ್ವಾದ ತಿಕ್ಕೊಂದುಂಡು. ಇತ್ತೆ ಇಂಚ ಎಂಕಲ್ ಫೀಲ್ ಮಲ್ತೊಂದುಲ್ಲ ಅನ್ಪಂಡ ಸಣ್ಣ ಎಂಕಲ್ ಜವನೇರ್ 30 32 ವರ್ಷದ ಉಲೈದಕ್ಲೆ ಇಪ್ಪುನ ಮಾತ. ಎಂಕಲ್ ಏಪಲ ಒಂಜಿ ಸಾದಿಡ್ ಪೋಂದುಲ್ಲ ಪನ್ನಗ ಐಕ್ ಜವನೇರು ಬರ್ಪೇರು. ಐತೊಟ್ಟಿಗೆ ಹಿರಿಯರ್ಲಕ್ಕೆಲ್ಲ ಬತ್ತ ಸೇರಿ ಅನ್ ಬಂದ ಎಂಕ್ಲೆಗ್ ಒಂಜಿ ಓಲ ಒಂಜಿ ಧೈರ್ಯ, ಆ ಎಂಕ್ಲೆ ಸರಿತ ಸಾದಿಡೆ ಪೋಂದುಲ್ಲ. ಎಂಕಲ್ ಇನಿ ಎಂಕ್ಲೆಗ್ ಅವು ಆವೊಂದುಂಡು, ಮಸ್ತ್ ಖುಷಿ ಆವೊಂದುಂಡು. ಮಸ್ತ್ ದಿನದ ಎಫರ್ಟ್. ಆ ಮ್ಯಾಚ್ ಒಂಜಿ ಡ್ರೀಮ್ ಇತ್ತು, ದಾನ ಮೆಸೇಜ್ ಕ್ಲಿಯರ್ ಆದ್ ಬರ್ದೆ, the day we dream for. ಆ ದಿನ ಮುರಣಿ ಆದಿತ್ತಂದ್ರೆ ಎಂಕಲ್ ಬಣ್ಸು ಗೊಬ್ಬಿನಿ ಅಂದ ತೌಳವಾದ ಆ ಪುದರ್ದ ಮೋಕೆಗ್ ಆ ಒಂಜಿ ಕಮಿಟ್ಮೆಂಟ್ಗೋಸ್ಕರ ನಾನ್ ಬಂಟ್ಸ್ ಎಲ್ಲ ಸಪೋರ್ಟ್ ಮಂದಿ. ಇತ್ತೆ ಬಾಸು, ಶ್ರಾವ್ಯ, ಪ್ರದೀಪನ್ನೇನಿ ಬೈಜೇರಿ. ಅಯ್ಯ. ಆರೆ ಎಂಕ್ ನೆನಪು ಮನ್ಪೊಡು ಮಸ್ತ್ ಪ್ರದೀಪನ್ನೇ ಆಡು ಐದು ಒಕ್ಕ ದಿವೇಶ್ ಅನ್ನೆ. ಮೊಕ್ಲು ಬಂಟ್ಸ್ಗೆ ಸಂಬಂಧಿತ ಅಂಡ್ ಆ ತೌಳವ ಪುದರ್ಗೆ ಎಂಕಲ್ನ ಒಂಜಿ ಕಮಿಟ್ಮೆಂಟ್ ಮಸ್ತ್ ಸಂಬಂಧ. ಅಕ್ಲು ಪುರ್ನುದೇರು ಮಸ್ತ್. ಅಕ್ಲೆಗ್ ಫಸ್ಟ್ ಫಸ್ಟ್ ದ ಉಡಲಾಗ್ತದೆ ಸೊಲ್ಮೇಲೆ ಅಕ್ಲೆ ಕಾಡ್ಕೊಡೋಡು ಆ ವಿಷಯ ದುರಂತ. ಬಾಸು, ಶ್ರಾವ್ಯ, ಅದೇ ರೀತಿ ಪ್ರದೀಪನ್ನೇ, ದಿವೇಶ್, ನಾಲ್ ಜನ. ಇತ್ತೆ ಖಾಲಿ ಒಂಜಿ ಸ್ಪೋರ್ಟ್ಸ್ ಗುಂದು ಮಲ್ದಿನ ಅತ್ತೆ ಕಮ್ಮಿ ಒಂದು ಗ್ರೂಪ್. ಇದೊಂದು ಸ್ಪೋರ್ಟ್ಸ್ ದ ಒಂಜಿ ಓಲಂಡ್ ಒಂಜಿ ಸಾಂಸ್ಕೃತಿಕ ಡ್ಯಾನ್ಸ್ ರಿಲೇಟೆಡ್ ಇತ್ತಿನ ಐಟ್ಲ ಎಂಗ್ಲ ತಗೊಳ್ಳೋದ ಕೊರೊಂದಿಲ್ಲ. ತುಳುತ ರಿಲೇಟೆಡ್ ಇಂಜಿನ ಆಕ್ಟಿವಿಟೀಸ್ ಐಟ್ ಪೋಂದಿಲ್ಲ. ಓಲಂಡ ದೇವರನ ಕಾರ್ಯತನ ಐಕ್ ವ್ಯಾಲೆಂಟಿಯರ್ಸ್ ಅದು ತಗೊಳ್ಳೋದ ಪುದರ್ಡ್ ಪೋಂದಿಲ್ಲ. ಜೋಕುಲೆಗ್ ಜೋಕುಲೆಗ್ ಅಂಚ ಮಾತೆಟ್ಲುಲ್ಲ ಮಾತಾದ ಎಂಗ್ಲ ಹಿರಿಯಕ್ಲ ಆಶೀರ್ವಾದ. ಮಾ ಕೆಲವು ಕೊಟ್ಟು ಕೇನು ಇರಿ ದಾಯಗ್ ಇತ್ ತುಳು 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 ಇತ್ತೆ ಪನೊಡುಂದಾಂಡ ಇತ್ತೆ ಒಂದು ಸೈನ್ಸ್ ಬೇಸ್ ಆದೆ ಪೋಪುನಂದಾಂಡಲ 5 ನಿಮಿಷ ಒಂದು ಸೈನ್ಸ್ ಬೇಸ್ ಆದೆ ದೆತೊನೊಡುಂದಾಂಡಲ ಭೂಮಿ ಸೂರ್ಯನ ಸುತ್ತು ತಿರುಗುಂದು ಪನ್ಪುನ ದುಂಬು ಮುಲ್ಪದ ಪಂಡ ಮಾತ ಕೊಡಿಡ್ಲ ಆರ್ಗ್ಯುಮೆಂಟ್ ಎಂಚ ಮಂಡ ಸೂರ್ಯ ಭೂಮಿಯನ ಸುತ್ತು ತಿರುಗುಂದು. ಅಂಡ ಎಂಕಲ್ನ ನುಡಿಕಟ್ಟೆ, ಎಂಕಲ್ನ ಪ್ರಾರ್ಥನೆ ಎಂಕ್ಲೆ ಗೊತ್ತಿತ್ತು. ಪನ್ಪೇರಿ ಮೂಡಾಯಿಡ್ ಉದುಪಿಗು ಸೂರ್ಯನಾರಾಯಣ ದೇವರು, ಕಂಪಿಗ ಚಂದ್ರನಾರಾಯಣ ದೇವರು, ಬಡಕಾಯಿ ಬಡಕಾಯಿ ಬಾಲೇಂದ್ರ ಕುಮಾರ ತೆಂಕಾಯಿ ತೆಲ್ಲಿಂದೆ ಉದುಪಿ ಬೆಂಜಿಂತಿನ ಪೊರ್ತುಡು ನಾಲಂದ ಲೋಕಡು ನಾಲ್ಪನ ದೈವಲು. ಸಾರಕಲ್ಲ ಸುರೇರು ದೇರಕಲ್ಲ ಬೆಮ್ಮೆರು ಉಡುಪಿ ಪುಂಡು ಉಡುಪಿ ಬಂತಿತ್ತಿನ ಪುರ್ತುಡು ಈ ಸೃಷ್ಟಿ ನಲ್ಲ ಆತಿದಿಗೆ ಈ ದೇವರು ಎನ್ನುವರಿಗೆ ಈ ಸೃಷ್ಟಿ ಪನ್ಪುನ ಆವಡುಂದಾಂಡ ಬಲಕೈ ತಟ್ಟೋಡು ಪಂಡ ಸೃಷ್ಟಿ ಪನ್ಪುನ ಆವಡುಂದಾಂಡ ಬಾನೋಡು ಒಂಜಿ ಪನಿ ಭೂ ವರ್ಷ ಬುಡ್ದಿಜಿ, ಒಂಜಿ ಪನಿ ನೀರು ಬುಡ್ದಿಜಿ, ಭೂಮಿಡ್ ಒಂಜಿ ಪದಿರು ಕೊಡ್ದಿಜಿ ಪನ್ಪುನ ಪೊರ್ತುಡು ದೇವರು ಎನ್ನುವರಿಗೆ ಬಲಕೈ ತಟ್ಟೋಡು ದೇವರು ಬಾನು ತಿರುಗೋಡು, ಎಡಕೈ ತಟ್ಟೋಡು ದೇವರು ಭೂಮಿ ತಿರುಗೋಡು. ಬಾನು ಮುತ್ತೊಂದು ಬರ್ತಂಗೆ, ಭೂಮಿ ಬಿತ್ತೊಂದು ಬರ್ತಂಗೆ. ಬಾನು ಮುತ್ತಾರೆ, ಭೂಮಿ ಬಿತ್ತಾರೆ. ಬಾನಡು ತಾಳವಿ ತಂಬೆ ಪನ್ಪುನ ನರಡು ಸಿದಿಲು ಕುಟ್ಟಿಂಗ್ ಅಲ್ಪ ಜೀವದ ಕುಂಕುಮದ ಪನಿ ನೀರು ಜೀವಧಾರೆ, ಪನಿ ಬರ್ಸ ಭೂಮಿಗೆ ಭೂಮಿಗೆ ಅಲ್ಪ ಜೀವಧಾರೆ ಉದುಪಾನ. ಆಯ್ತಾ, ಎದುರುಡು ಮಸ್ತ್ ಉಂಡು ಕತೆಕುಲು. ಅಲ್ಪ ಗರಿಕೆ ಪುಟ್ಟಿನ ಕಬೋಲ್ದಿ ಪೆತ್ತ ಪುಟ್ಟಿನ ಅಂಚ ಪಂಡ ಆ ಪುಟ್ಟುಗೆ ಫಸ್ಟ್ಗೆ ಉಂಡು. ಮೂಡಾಯಿಡು ಉಡುಪಿಗೆ ಸೂರ್ಯನಾರಾಯಣ ದೇವರು, ಕಂಪಿಗೆ ಚಂದ್ರನಾರಾಯಣ ದೇವರು, ಬಡಕೈ ಅವು ಆಯ್ಬುಕ ಬಲಗೈ ತಟ್ಟೋಡು ದೇವರು ಬಾನು ತಿರ್ಗೋಡು, ಎಡಗೈ ತಟ್ಟೋಡು ದೇವರು ಭೂಮಿ. ಅಪ್ಪಗ ಎಂಕಲ ನುಡಿಕಟ್ಟಿದ ಎಂಕಲ ಜನಪದರಿಗೆ ಹಿರಿಯರ್ನ ಅಕ್ಲೆಗೆ ಅವೊಂಜಿ ಆ ಕಲ್ಪನೆ ಇತ್ತು. ಅಕ್ಲೆಗೆ ಮಲ್ಲ ವಿಷಯ ಆದಿತ್ತಜಿ. ಆ ಒಂದು ಮಲ್ಲ ವಿಷಯ ಭೂಮಿಯ ಸೂರ್ಯನ ಸುತ್ತ ತಿರುಗೋಡು ಅಂತ ಅಪ್ಪಗ ಮಲ್ಲ ವಿಷಯ ಆದಿತ್ತಿಜದ ಅಕ್ಲೆ ಒಲ್ಲ ಬರದಿತ್ತಿಗೆ. ಪಂಡ ಅಕ್ಲ ಬಾಯ್ಡೆ ಇತ್ತು ನಾವು. ಪಂಡ ಆತ ಶ್ರೀಮಂತ, ಆತ ನಾಲೆಜ್ ಇತ್ತು. ಅಂಚೆ ಪನ್ಪ ಎಂಕಲ್ ಒಂದೊಂದು ಜಸ್ಟ್ ಒಂದು ಎಕ್ಸಾಂಪಲ್ ಕೊಡ್ನೆ. ಆತ ಶ್ರೀಮಂತವಾಯಿನ ಅಂಚಿನ ಸಂಸ್ಕೃತಿ ಎಂಕಲ್. ಇದು ಒವೇ ಕಾರಣಗಳ ಎಂಕಲ್ ಉರಿ ಒರಿಪಾವಣ ಅಂತ ಪನ್ಪುನತ್ತು ನಮ್ಮ ಸೇವೆ ಆತೆ. ನಮ್ಮ ಅಪ್ಪಗೆ ನಮ್ಮ ಒಂಜಿ ಸೇವೆ. ಏತು ದೂರ ಇತ್ತಂದಲ್ಲ ಮಲ್ಲೆದು ನಮ್ಮ ಒಂಜಿ ಸೇವೆ. ಎಂಕಲ್ ಏಪಲ ನಮ್ಮ ದುಮ್ಮದ ಪೀಳಿಗೆಗೆ ಆದಿಪಾಡು ಎಂಕಲ್ ಐನ್ ಪನೋಡು, ನಮ್ಮ ಪೆರ್ಮೆ ನಮ್ಮ ಪನೋಡು. ಇನಿತ ಆ ಪೋಸ್ಟರ್ ಇಪ್ಪುನ ಇಟ್ಲ ಎಂಕಲ್ ಐನೇ ಎಂಕಲ್ ಆ ಒಂಜಿ ತೊಜಿಪಾಯರ ಪೋಯಿನ ನಮ್ಮ ಪೆರ್ಮೆ ಒಯ್ಟುಂಡು ಮಂಡ ಐಟೇ ಹೊರ ಪೂರ ಅಂಚಿಪೋಂಡು ಪಿರ ಬರ್ತುಂಡು. ನಾಗಬನತ ವಿಷಯ ಕಡಂಜಿ ಪಂಡೆ. ನಾಗಬನ ಅಂಚೆ ಇತ್ತು ಪೊರ್ಲು ಪಂಪನೆಗೆ ಐನೇ ದೀನಿ ಕಟ್ಟೆ ಇತ್ತ ಪಿರ ಐಕೆ ಬರ್ತಂದು. ಕಟ್ಟೆ ಬುರ್ಚಿ ಓ ಬನ ಅವ್ವೇ ಬನ ಕಟ್ಟೆ ಬುರ್ಚಿನ ಬಂದು ಐಕೋಸ್ಕರ ಓ ಉಂಡು ಮೂಲಾಡು ಉಂಡು. ಅವು ಪೂರ ಭಾರಿ ಶ್ರೀಮಂತ. ಐಕ್ ಪ್ರತಿಯೊಂಜಕ್ಲ ಸೈಂಟಿಫಿಕ್ ಆದ ಅರ್ಥ ಉಂಡುಗೆ. ಈಗ ಗೊತ್ತಿಜಿಂದ ಐನು ಎಲ್ಲೇ ಮಂತ್ ಪಾತ್ರೆಜಿಂದೆಲ್ಲ ಮಲ್ಲೇಜಿ ಐನು ಎಂಗ್ಲು ಐಕ್ ತೊಂದರೆ ಮಲ್ಪರ ಬಲ್ಲಿ. ಐನು ಎಂಚೊಂಡು ಅಂಚಿನ ದಿದ್ದ ರೆಸ್ಪೆಕ್ಟ್ ಮಲ್ಪುಗಂದ ಪನೊಂದು ಮಾತೆರ್ಲ ಆಯ್ನಾತ್ ಇಂಚಿನ ಖುಷಿ ತಿಕ್ಕು, ಖುಷಿ ತಿಕ್ಕು. Thank you so much. ಒಂದು ಚವಳ ಬಲ್ಪುದ ಒಂಜಿ ಎಣ್ಣೆಲ ಆದಿಪಾಡು ಒಂಜಿ ಏಮುಂಡು. ಐಕ್ ಒಂಜಿ ಜವಣೇರ್ ಪೂರ ಒಟ್ಟು ಅಣ್ಣನ ಧೈರ್ಯ ಒಂಜಿ ಏರನ ಪಿರೌಡ್ ಇತ್ತೇನ ಎಂಗ್ಲೆ ಒಂಜಿ ಉಮೇದ್ ಬೇತೇನೆ ಬರ್ಪು. ಅಂಚೆ ಎಂಗ್ಲೆಗ್ ಈ ಸತಿ ಒಂಜಿ ಉಮೇದದ ಲೆಕ್ಕ ಪ್ರತಿ ಪದ್ಯ ಪದ್ಯಗಳ ಬೇರಿ ಬಿಟ್ಟದ್ದು ಸಪೋರ್ಟ್ ಮಂತಿನಾರ್ ನಾಗೇಶ್ ಅಣ್ಣ. ಏತ್ thanks. ಮಸ್ತ್ ಬಂದ ಮಸ್ತ್ ಇತ್ತೆ ಅಲ್ಪ ಅಂದ್ರೆ ಎಂಕ್ಲೆ ವರ ಪಿರಜಾರಿಯ ಈ ಸತಿ ಇತ್ತೆ ಬುಡ್ಚಿ ಬಂಡೆ ಆರೈ ಬಂಡೆ ಇಜ್ಜಿ ಮಲ್ಪೊಡು ವಿಜಯೋತ್ಸವ ಮಲ್ಪೊಡು. ಹೌದು. Jersey thank you so much ಅಣ್ಣ, thank you so much. ಆಗಿ ಈ ವಿಷಯ ಏರು ಪೂರ ಪಾಲ್ ಪಡೆತಾರೆ. ಕೆಲದನ್ನ ಪಿದರ್ ಮಿಸ್ ಆದಿತ್ತು, ಮಿಸ್ ಆದಿತ್ತು. ಐಕ್ ಇತ್ತೇನೆ ಮಾಪು ನಟ್ವೆ. ಪಾಲ್ ಪಡೆಯಿನ ಪ್ರತಿಯೊರೆಲ್ಲ ತವಳ ಬುಲ್ಪದ ಪ್ರತಿಯೊರೆನ ಪರ ಪರವಾದ್ಲ ಉಡಲಾಗ್ತದ ಸೊಲ್ಮೇಲು ನೀಟಪ್ಪ ಅಡ್ಡಬರೊಂದು ಸ್ವಲ್ಪ ಪ್ರತಿಯೊರೆನ ಪರವಾದ್ಲ ಮಂತದಲ್ಲ. ನಾಗೇಶಣ್ಣ ಇರಂಗ್ ನಾನೋರ thank you so much. ಅದೊಂದು working working environment ಮಸ್ತ್ ರಿಸ್ಕ್ ಫ್ಯಾಕ್ಟರ್ ಉಂಡು ಎಂಕ್ಲೆಗ್ ಅರ್ಥ ಆಪುಂಡು. ಒಂಜಿ ಆ ಪಂಡ ಆ ಮ್ಯಾನುಫ್ಯಾಕ್ಚರಿಂಗ್ ಯೂನಿಟ್ ಅಂಚ ಐತ ನಡುಟು ಎಂಕ್ಲೆಗ್ ಒಂಜಿ ಅಲ್ಪ ಮಸ್ತ್ ದೈಕ್ ಬರೋಲ್ಲ ಎಂಕ್ ಗೊಬ್ಬುನಗ ಐಕ್ ಇದಾಪುಂಡು. ಬಟ್ ದಾದನ ಮಸ್ತ್ ಸಪೋರ್ಟ್ ಮಾಡ್ತೇನೆ. Thanks again, thanks again. Emotional. Okay. Thanks ಅಣ್ಣ. ಸರ್ ದಾರ ಬನ್ನಿ ಇಂಚಿನ ಪ್ಲೇಸ್ ಒಂಜಿ ಸಲಾಡ್ ತೂತಿನ. ಪಾತ್ರ ಪಾತ್ರನವರ ಮುಗಿತಾರೆ. ಎಂಕ್ ದಾದ ಒರಿದುಜಿ ನಿಂಚಿನ ಬಂಡಲ ಕಮ್ಮಿ ಅವು. ಇನ್ಯಾವ ಎನ್ನ ಸಪೋರ್ಟ್ ಉಂಟು, ನಿಕಲ್ಡ ಎನರ್ಜಿ ಉಂಟು, ಸ್ಪಿರಿಟ್ ಉಂಟು. Keep it up, okay. ಆತೆ ಬಂತೀನಿ ನಿಕಲ್ನ ಯೂನಿಟಿ ಇಂಚನೆ ಎಪ್ಪಾಡು, ಇಂಚನೆ support, social service ಮತ್ತೊಂದು ಪುಲೆ. Okay, God bless you. ಆಯ್ತಾ ಬುದ್ಧ ಗೆಪ್ಪು ಅಲ್ಲ. ಎಂಗ್ಲೆಂಡ್ ರಾವಣ ಇಜ್ಜಿ ನಾನು ಟಿಕ್ಕಿ ದುಮ್ಮುಗು ನೋಡು. ರಾಜೇಂದ್ರ ಬೊಕೊಂಜಿ ಒಂಜಿ ಕೆಲವರಿಗೆ ಕ್ಯೂರಿಯಸ್ ಇತ್ತು. ಒಂಜಿ ಎರಡು ಮೆಸೇಜ್ ಬರ್ತನೆ, ನಿಖಿಲ್ ಎಂಚ ಡಿಸಿಷನ್ ದೆತೊನು ಮಾರೆ ಪಂಡದು. ಡಿಸಿಷನ್ ಅವನ ಆತ ಒಂಜಿ ಒಗ್ಗಟ್ಟ ಅಂದ್ ಒಗ್ಗಟ್ಟು ಅಫ್ಕೋರ್ಸ್ ಉಂಡು. ಮಸ್ತ್ ಗಲಾಟೆ ಆಪುಂಡು ಅವೆ ಎಂಕಲ್ನ ಮಸ್ತ್ ಗಲಾಟೆ ಆಪುಂಡು, ಮಸ್ತ್ ಚರ್ಚೆ ಆಪುಂಡು. ಒರ ಎಂಕ್ ಬೊರ್ಚೆಂದ್ ಒರಿ ಪನ್ಪೆ, ಒಕೊರಿ ಪನ್ಪೆ. ಆಂಡ ಫೈನ್. ಊರಂడి ನೆರ್ಪಿನ ಅವರಿಗೆ ಈರಾ. ಬೊಕ ಕಡೆಕ್ ಒಂಜಿ ಡಿಸಿಷನ್ ಏರಾಂಡ ಬರ್ತಿತ್ತೆ. ಯಾನ್ ಒಂಜಿ ಫಸ್ಟ್ ಒಂಜಿ ಕಡಕಡಿ ಬೊರ್ಚಿ ಬಂದಿಪ್ಪೆ, ದನು ಬೋರ್ಡ್ ಬಂದಿಪ್ಪೇರಿ. ದನು ಲಾಸ್ಟ್ ಗೆ ಕನ್ವಿನ್ಸ್ ಆಪ. ದನು ಬೋರ್ಡ್ ಪನ್ನ ಪಾಯಿಂಟ್ ಏರ್ ಬೊರ್ಚಿನ ಬಂದ್ಪೇರಿ. ಅಕ್ಲೆ ಆಯ್ತ ಜವಾಬ್ದಾರಿ ದಿತ್ತನು. ಅವು ಎಂಗಲ ಯೂನಿಟಿ, ಅವೇ ಇನಿತ ಎಂಗಲ ಸ್ಟ್ರೆಂತ್. ಅವು ಡಿಸ್ಕಷನ್ ಆನಾಗ ನಾಲ್ ನಾಲ್ ದಿಕ್ಕಡಿಪ್ಪು ಎಂಕಲ್. ಅವು ಒಂಜಿ ಕನ್ಕ್ಲೂಷನ್ ಬತ್ತದು, ಆವು ಪಂಡ ಮಲ್ಪನ ಪೊರ್ತು ಒಂಜಿ ಪಾಯಿಂಟ್ ಬತ್ತದು. ಆ ಒರಿಯರ್ ಒಂಜಿ ರೆಸ್ಪಾನ್ಸಿಬಿಲಿಟಿ ದೇತೊನೆ ಬೊಕ ಪಿರೌಡ್ ಎಂಕ್ಲು ಪೋಪುಜ. ಆತ್ ಕ್ಲಾರಿಟಿ ಇದುಲ್ಲೇರು ಮಾತೆರ್ಲ. ಅಂಚಾದ ಎಂಕ್ಲ ಆ ಸ್ಟ್ರಾಂಗ್ ಉಂಡು. ಏರ್ನಲ ದೃಷ್ಟಿ ಬೂರಂದ್ ಏನ್ ಮನ್ಪಣ ಪಂಡ ಬಾರಿ ಪೊರ್ಲುಡುಲ್ಲ. ಎಂಕಲ್ ಆಶೀರ್ವಾದ ಉಂಡು ಮಾತೆರ್ನಲ. ಅಲ್ಲ, ಮಾತೆರ್ನ ಆಶೀರ್ವಾದ ಉಂಡು ಪಡದೆನ್ನ. ಜೈ ತುಳುನಾಡ್ ಅಗೇನ್. ಮಾತೆರ್ನ ಪರವಾದ ಯಾನ್ ಪಾತೆರ್ನ, ಮಾತೆರ್ನ ಪರವಾದ. ಶ್ರಾವ್ಯ ಮಸ್ತ್ ನೆರ್ಪಣಿ ತಿನ್ಪಿ ಶ್ರಾವ್ಯ. ಓಕೆ. ಒಂಜಿ ಆರ್ಗ್ಯುಮೆಂಟ್ ಆಪುನ ಅವು ಆವಡೆ. ಆರ್ಗ್ಯುಮೆಂಟ್ ಆಯ್ದಿರ ಒಂಜೆ ಪ್ರತಿಯೊಂದು ಒಪ್ಪಿಯೊಂದು ಕೊಂಡ. ಅಂದ ಲವ್ ಮಲ್ತೊಂಬ ಏನಲ್ಲ. ಒಪಿನಿಯನ್ ಕೊರಡು. ಆರ್ಗ್ಯುಮೆಂಟ್ ಆವಡು, ಲಡಾಯಿ ಆವಡು, ಗೊತ್ತಾಮತ? ಅದಲ್ಲೇ ವೈಬ್ರೆಂಟ್. Correct, correct. ಐಟ್ ಯೂನಿಟಿ. ನೀನು ಒಡಿ ಪಂಡ್ಯಕ್ಕೆ ಮಾತ್ರ ಇದ್ರೆ ಕೊಂಡ ಅಂಚನೆ ಬೇತನ ಅಗತ್ಯ ಇಜ್ಜಿ. ಕರೆಕ್ಟ್. ಗೊತ್ತಾಮತ? ಮಾತ್ರ ಅಂಚನೆ ಮಲ್ತೊಂದು ಯೂನಿಟಿ ಪಾಡ್. ನಮ್ಮ ಒಳ್ಳೆ. ನಮ್ಮ ಉಲಾಡಿ ಉಂಡು. ಮತ್ತೆ ಈ ಪಂಡ್ಯದ ಇದೇ ಈರು ಮಾತ್ರ ಬಿದೆ ಅನೌನ್ಸ್ ಮಾಡ್ತೀನಿ. ಇದೆ ಶಾವಿ ಆಯ್ತು. ನೆರ್ಪಣಿ ತಿನ್ಪೇರ ಪಂಡ್ಯರ ಬೊಕ್ಕ ಅಂದು ಬೇರೆ ಬಾಚು ಎಂಕಾಳ ತಾರು ಬುಡದಿರ ಆಯ್ತು. ನೆರ್ಪೇರು ಪಂಡ್ಯರ ಬುಡದಿರ ತಿನ್ಪಿ ಪಂಡೆ. ಓಕೆ, ಬೈದಿನ ಪ್ರತಿಯೊರಿಯಾಗ್ಲ thanks. ಬೈದಿನ ಪ್ರತಿಯೊರಿಯಾಗ್ಲ thanks. ಯಾಪಾಗ್ಲ ಇಂಚೆನೆ ಬರೋದು play. Thank you so much. ಹಾಂ, ಕ್ಯಾಮರಾ.